ರಾಮಕರೆ ಬೋಳಾರಗೆ, ಲಕ್ಷ್ಮಣಕರೆ ಮಂಗಳೂರುಗು. ಅಡ್ಡಪಲಾಯ್ದ ವಿಭಾಗದ ಫೈನಲ್ the ಸ್ಪರ್ಧೆ. ರಾಮಕರತ್ತ, ರಾಮಕರತ್ತ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನಲ್ಲಿಗೆ 7ನೇ ವರ್ಷದ ಮಂಗಳೂರದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಮಲದ ಅಡ್ಡಪಲಾಯದ ವಿಭಾಗದ 1ನೇ ಬಹುಮಾನ. 12:10, 12:41. ಲಕ್ಷ್ಮಣ ಕರಡ್ಬತ್ನ ಮಂಗಳೂರು ಕಮಲಾಭಿಮಾನಿ ವಕೀಲ ವೃಂದದ ಅಡ್ಡಪಲಾಯದಿರ್ಲಿಗೆ 7ನೇ ವರ್ಷದ ಮಂಗಳೂರದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಮಲದ 2ನೇ ಬಹುಮಾನ. 1ನೇ ಬಹುಮಾನದ ಬೋಲಾರ ತ್ರಿಶಾಲ್ ಕೆ ಪೂಜಾರ್ ನೆರಳಗಿಡ ಏನಾರೆ ಸಾವ್ಯ ಗಂಗಯ್ಯ ಪೂಜಾರ್. 2ನೇ ಬಹುಮಾನದ ಮಂಗಳೂರು ಕಮಲಾಭಿಮಾನಿ ವಕೀಲ ವೃಂದದ ನೆರಳಗಿಡ ಏನಾರೆ ಭಟ್ಕಳ ಹರೀಶರ್. ರಾಮಕರೆಟ್ ಮೂಡುಬಳ್ಳಿ ಜವಣ್ಣೀರ್ನ ನಾವರದಲ್ಲಿ ಇರಲಿಲ್ಲ. ಲಕ್ಷ್ಮಣ ಕೆರೆಟ್ ಕಟೀಲ್ ಕಿಂಜುಗೋಡಿ ಪ್ರಖ್ಯಾತ್ ಪ್ರಣೀತ್ ಶೆಟ್ಟರ್ನ ನಾವರದಲ್ಲಿ ಇರಲಿಲ್ಲ. ಮೂಡು ಬೆಳ್ಳದ ಜವನಿ ರಾಮ ಕರೆಟ್, ಕಟೀಲ್ ಕಿನ್ನಿಗೋಳಿ ಪ್ರಖ್ಯಾತ್ ಪ್ರಣೀತ್ ಶೆಟ್ಟರ್ನರ್ಲು ಲಕ್ಷ್ಮಣ ಕರೆಟ್. ಹಿರಬೆಟ್ಟು ಮರಣೆ ಪ್ರದೀಪ್ ಪೂಜಾರ್ ಮೂಡುಬೆಳ್ಳ ಜವನಿರ್ನಲ್ಲಿ ಗಿಡ ಬೇರೆ. ಮಾಸ್ತಿ ಕಟೀಲ್ ಕಿನ್ನಿಗೋಳಿ ಪ್ರಖ್ಯಾತ್ ಪ್ರಣೀತ್ ಶೆಟ್ಟರ್ನ ಇರ್ಲಿನ ಗಿಡ ಬೇರೆ. 81 ಜೊತೆ ಇರ್ಲಿನ ಪಾಲ್ಪಡೆಯುವಿಕೆದ ಕಮಲ. 81 ಜೊತೆ ಇರ್ಲಿನ ಫೈನಲ್ಗೆ ಬರೋಡಂಡ ಸರಿ ಸುಮಾರು 7 ಸರ್ತಿ ಗಿಡಕ್ಕೆ ಬರೋಡಾಗಲಿ. ಅದೇ. ಅತ್ಯಂತ ದೀರ್ಘಕಾಲದ ಪಯಣ. ಒಂದ್ ಎಲ್ಲಿ ಪ್ರಾಯದ ಕಂಜಲು ಮಲ್ಲ ಸಾಧನೆ ಮಲ್ಪುನೊಂದು ಇತ್ತಂದ.